ಕಮಲ ಕೊಟ್ಟು ಪಾಲ್ಪಡೆದೆ. ಕಕ್ಕಬದ ಪೆನ್ನಾಲ್ ಬಾಬು ಪ್ರದೀಪ ಕೊಟ್ರ, ಅಲಂಗಾರು ಪಲಾರಿಗುತ್ತು ರಾಧಾಕೃಷ್ಣ ರೈತನ, ಬಿಳಿಪಾಡಿಕೆ ಕೇಶವ ಮಾಕ್ಕೊಂಡಾಗನ, ಉಪ್ಪಿನಕಡಿ ಕರಾಯ ರಿಯಾಸ್ ರೋಷನ್ ಮೋಹನ್, ಮುಖದೈಪಿಲ ಪ್ರಶಾಂತ್ ವೆಂಕಟ ಪೂಜಾರಿನ ಎ, ಮುಖದೈಪಿಲ ಪ್ರಶಾಂತ್ ವೆಂಕಟ ಪೂಜಾರಿನ ಬಿ, ಬಾಲಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನ, ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅವರನ್ನ, ಗೋಳದಗುತ್ತು ಸತೀಶ್ ಶೆಟ್ಟರ ಎ, ಗೋಳದಗುತ್ತು ಸತೀಶ್ ಶೆಟ್ಟರ ಬಿ, ನಾರಿಗುತ್ತು ಮಾಡಿ ಎ, ಕೊಕ್ಕಡ ಹೇಳುವುದಕ್ಕೆ ದೀಪ ನಿವೇಶನ ನಾಯಕ ಮಂಡಳಿ. ಕೊಕ್ಕಡ ಹೇಳುವುದಕ್ಕೆ ದೀಪ ಸುರಕ್ಷಿತ ನಾಯಕ ಮೊದಲು ವಿಕ್ರಮ ಕಾರ್ಯಕ್ರಮ. ಕೊಕ್ಕಡ ಎಳ್ಳು ಗದ್ದೆ, ನಾರಿಗುತ್ತು ಮಾಡಿ ಹರೀಶ್ ಶೆಟ್ಟರ ಬಿ ಕನ್ನಬಳ್ಳಿ, ನಾರಿಗುತ್ತು ಮಾಡಿ ಹರೀಶ್ ಶೆಟ್ಟರ ಸಿ, ಯರ್ಮ ಭವಿತ ಕಟ್ಟಡ ಮಾಳಾನಂದಲಯ ಜಯಂತಿ ಆನಂದ ಶೆಟ್ಟರ, ಪಿತ್ರೋಡಿ ಕಲಾವಿದರು ಚೇತನ್ ಸುವರ್ಣ ಎ, ಪಿತ್ರೋಡಿ ಕಲಾವಿದರು ಚೇತನ್ ಸುವರ್ಣ ಬಿ, ಕೊಕ್ಕಡ ಹೇಳುವುದಕ್ಕೆ ದೀಪ ಸುರೇಶ್, ಬೆದರಾಡಿ ಪುತ್ತಿಲ ಪ್ರಶ್ವಿಲ್ ಇಮಾಮ್ ಶರ್ಮ. ವಿಜಯ ವಿಕ್ರಮ ಕಾರ್ಯಕ್ರಮ ಕೊಟ್ಟಗು ಸಮಿತಿದ ಬೋಡೆ ಕೆಲಸ ಮಾಡ್ತದೆ. ಮಂಜೊಟ್ಟಿನ ನಿರ್ಮಲ ಗುರುತು ಕೊಟ್ಟು ನಂಚಿನ ವಿಠಲ್ ಶೆಟ್ಟರ್ನ ಮಗಿ ಅವಿನ್ ಶೆಟ್ರು ಉಲ್ಲೇರು.